ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲರು ಮಾತೆಲ್ಲ ನಿಕಲ್ತು ಒಂದುಲರು ಭಾಗೀರಥಿ ಕನ್ನಡ ಬಾಕ್ಸ್. ಫ್ರೆಂಡ್ಸ್, ಯಾನು ಭಜನೆ ಕಲ್ತದ್ದು ಬರೋಂದುಲ್ಲೆ ಪಂಡ ಇನಿ ತುಳಸಿ ಪರ್ಬ ಮಾತ್ರೆಗಳ ತುಳಸಿ ಪರ್ಬದ ಶುಭಾಶಯ ಪನ್ನೊಂದುಲ್ಲೆ ಪಂಡ ಇನಿ ತುಳಸಿ ಪರ್ಬಗು ಎಂಕ್ಲೆ ನಾಡು ಚೂರು ಮಲ್ಲ ಮಟ್ಟಡತ್ತೆ ಇಲ್ಲಿಯ ಮಟ್ಟಡ ಒಂಜಿ ತುಳಸಿ ಪರ್ಬ ಮಲ್ಪ ಎಂಕಲು ಅಂಚ ತೂಕ ಬೊಕ್ಕ ವೀಡಿಯೋ ಮಲ್ಪರಂಡ ಖಂಡಿತ ಏನು ವೀಡಿಯೋ ಮಲ್ಪೆ ಓಕೆನಾ. ಅಂಚ ತುಳಸಿ ಪರ್ಬ ಅದು ಒಂಜಿ ಮಂಜಾಲ್ಗೆ ಪೋರೆ ಉಂಡು ಅಂಚ ತೂಡು ಪೋಯಂಡ ವೀಡಿಯೋ ಮಲ್ಪೆ ಆಚಾರಿನಕ್ಲನ ಮಂಜಾಲು ನೀ ಎಂಗೇಜ್ಮೆಂಟ್ ಪಾಡ್ದಿತ್ತೆ ತುಕ್ಕ ಮಂಜಾಲ್ದ ಪಾಡಿ ರಾಪುನ ಒಂದು ಪೋಯಂಡ ಪೋಯ್ಚಂಡ ಇಚ್ಚಿ ಓಕೆನಾ. ನಾನು ತುಕ ಇಲ್ಲಡೆ ಹೋದ್ ವಿಡಿಯೋ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಯಾರು ನನ್ನನ್ನು ಇನ್ನೂ ಕೂಡ ಫಾಲೋ ಮಾಡ್ಲಿಲ್ಲ ಅವರು ಫಾಲೋ ಮಾಡಿ, ಅದರ ಲಿಂಕ್ ಅನ್ನು ನಾನು ಕೆಳಗಡೆ ಕೊಟ್ಟಿರ್ತೇನೆ ಓಕೆ. ಹಾಗೇನೆ ಇದುವರೆಗೆ ನನ್ನ ಚಾನಲ್ ಯಾರು ಸಬ್ಸ್ಕ್ರೈಬ್ ಮಾಡ್ಲಿಲ್ಲ ಅವರು ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ಓಕೆನಾ. ಫ್ರೆಂಡ್ಸ್, ಎಂಕ್ಲ ತುಳಸಿ ಪೂಜೆಗೆ ರೆಡಿ ಮಾಡ್ತಾ ಒಂದುಲ್ಲ ಎಂಕ್ಲು ತುಳು ಪೂಪುರ ಕೊಂತೇರು ಹಸ್ಬೆಂಡ್ ಪಾಡೊಂದುಲ್ಲ ರಂಚನೆ ಮುಪ್ಪ ರೆಡಿ ಮಾಡ್ತಾ ಒಂದುಲ್ಲ ಮಾತ ದೀಪ ಬರಲಿ ದೀಪವು ಎಣ್ಣೆ ಬರ ಮೈತದ ಇದಾತಂಡು ನಾನು ಪತ್ತಾರನಿ ಬಾಕಿ. ಎಂಕಲ್ನಡಿ ಗೀತ ಪಟಾಕಿ ಕೊನೆತ್ತೀರು ತುಲೆ ಪುರಾಂಡ್ ತುಳಸಿ ಬರ್ಬ ಪಟಾಕಿ ಪಟಾಕಿ ಬಿಡ್ಪುನ ಗೌಜಿ ಇಂಕಲ ಜೋಡಿ ರಾಸಿ ದೋಜಿ ಮುದ್ದಲೆ ಮುದ್ದು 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 ಪೋಡಿಗೆ ದೋತುಂದುಲೆ ಹೇ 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 ಅನ್ಪುನೆ ಕದಿಂಜಿ ಪುಟ್ಕು ಪುಟ್ಕು ಅನ್ಪೆ ಏಪ ಬಿಡ್ಪುನೆ ಅಂದು ಪ್ರಸಾದ ರೆಡಿ. ಕ್ಯಾರೆಟ್ ಜ್ಯೂಸ್ ಉಮೇಶನ ಅಂಗಡಿ ಹತ್ತು ಮಹೇಶನ ಅಂಗಡಿ ಮಾತೆಲ್ಲ ಫ್ರೆಂಡ್ಸ್ ಅಂಗಡಿ ಪೂಜೆ ಬರ್ತನೆ ಎಂಗ್ಳದುಲೆ ಎಂಗ್ಳು ಬನ್ನ ಪೂಜೆ ಪೂರ ಆತು ತಿನಿಯರ ಬತ್ತಲೆ ಕಾತು ಲಾಸ್ಟ್ ಗಾನ ಎಂಡಿ. ಓಡಿ ರಟ್ಟುಣ ಎರಡ್ಲಿ
ಗಾಡಿ ಬರ್ಬಿಡು. ಸೂಗೆ ಬರ್ತಿದಾರ.